ಭಾರಿ ಮೀನು ಮರತ ಮೀನು. Hi guys, welcome back to the Angler on Board YouTube channel. ನಾನು ವಾಡೊಂದು ಗಾಲ ತಗೋ ಏನದಕ್ಕೆ ತಗೋ ಬರ್ಸ ವಾರೊಂದುಂಡಿತ್ತೆ ರೈನ್ ಕೋಟ್ ವಾಡು ಆಪುನು ಆರ್ತಿಲೆ ₹100 ರೈನ್ ಕೋಟ್ ವಾಡೊಂದುಲ್ಲೆ ರೈಟ್ ಒಂಜಿ ತಡ್ಕ ನೀರು ₹100 ಇತ್ತಿಲೆ ಸಸರ ಮಾಡಬೇಡಿ ಜನರೇ ನೋಡಿ ₹100 ರೈನ್ ಕೋಟ್ ಒಂದು ತಡ್ಕ ನೀರು ಬತ್ತಲೆ ಹೆಂಗಿತ್ತು ಕಮ್ಮಿ ರೇಟ್ ಕೋಡೆ ಬಾರಿ ಮೀನು ಬತ್ತಿದರಿಗೆ ಮೂಲು ತೂಕ ನೀನ ಸಿಕ್ಕು ತೂಕ ಬರ್ಸ ವಾರೊಂದು ಮೂಲು ಗಾಲ ಹೊಡ್ಪದು ಇತ್ತೀರು ಉಂಡಿಗೆ ಪಂಚರ್ಗೆ ಮಲ್ಲ ಮಲ್ಲ ಹುಂಡಂದೆ ತೂಕ ಐತೆ ಪಾಡಿರಿ ಅರುಲ್ಲಿರ್ತಾ ನೀಲಿ ನೇಲಕ್ಕೆ ಕರ್ಕೊಳ್ದಾರ ಭಾರಿ ಮೀನು ಪಾಸಿದಾರ ತುಲೆ ದಕ್ಕೊಂದಿಲ್ಲ ಇರುತ್ತೆ ತುಲೆ ತುಲೆ ಬೀನೆ ರೇಟ ಬಿಟ್ಕೊಂಡಿರ ಎಂಜ ಮೀನು ಸಿಕ್ಕೋಣ ಅರೆ ಮೀನು ಪತ್ತರೆ ಒಂಜಿ ಪೊಣ್ಣಿತ್ರ ಬಳ್ಳೆ ಮಾರ್ರೆ ಪೊಣ್ಣದಂತೆ ಮೂಲ ತುದಡಿ ಬಲಿ ಬರಲ್ಲ ಮೀನು ಪತ್ತನ ಮತ ಅಲೆ ಬೀಜರಿಗೆ ಕುಕ್ಕದ ಅವರ ಕಲ್ದಕ್ಕಿ ಲೆಕ್ಕ ದಕ್ಕೀರ್ ನನ್ನದು ಬೂಜ್ರೆ ಶರ್ಟ್ ಪಟ್ಬಿಡು ಸುದೇದು ಯಾರ ರೀ ಇಂಚ ಉಂಡು ನೀರು ಕ್ಲೀನ್ ಲಾಲ ಬೀನೆ ಪಂದಲೆ ಪಂದೊಂದುಂಡು ಕೊಡಪ್ಪಣ ಪಾಡಿಗುಡ್ಲು ಕೊಡಪ್ಪನದು ಪಾಡಿಗಳು ಕೂಡ ಒಂದು ಕತ್ಲು ಮಾಡ್ತೀನದ ಕಾಲಿಗಾಲ ಮಾಡ್ತೀನ ತುಲೆ ಬೀನೆ ಬೀನೆ ಮಣ್ಣು ತುಲೆ ಆಲಾಯ್ ತತ್ವೋಣ ಒಂಜಿ ಒಂಜಿ ಉಂಡಿಗೆ ಸಿಕ್ ಕೂಡ ಕೂಡ ಬರ್ತದೆ ಕೂಡ ಬರ್ತದೆ ಒಂಜಿ ತತ್ವೋಣ ಕೂಡ ಕೊಡತನುಂಡು ಕಳಂಕಿಜ್ಜಿನಿ ಕ್ಲೀನು ಕೊಡೋರಿಗೆ ಗಾಳದ ಕರಸರ ಅಂತ ಇರುತ್ತೆ ಕೋರಿದ ಕರ್ಲ ವಾಡೊಂದು ಇರ್ತಿಲ್ಲ ಎಂಚ ಸರಿ ಇರ್ತಿಲ್ಲ ಗಾಲ ಹಿಂಗ ಮಾಡಿ ಹಂಗ ಮಾಡಿ ಮುದ್ದೆ ಮಾಡಿ ಮರ್ಚಿ ಮರ್ಚಿ ಸರ್ತಿ ನೋಡು ಹೊಲ್ತದು ಮಾತ್ರ ಬಿಜಿ ಕಾಣಿ ಬರ್ತದ ಮಾನವಾಗಿತ್ತು ಕೈದೆಕ್ಕುನು ಕೂಡ ಬೇಗ ದಕ್ಕಲೆ ಮಾರ ಮೊಬೈಲ್ ಚಂಡಿ ಅವನು ಐಫೋನ್ ಹತ್ತಿ ಅಂದ ಮೂಲು ಬರ್ಸಾಡಿ ಹಿಡಿಯ ಅಲ್ಪಾರ ಏನು ಸುಕ್ಕೈತಿ ದಾಲ ಸುಕ್ಕೈತಿ ಬಾಜಿ ಸಿಗ್ಬೋದು ಕಾಯ್ದಿರ್ತಾರತ್ಲೆ ಹೋಯ್ತಿರ್ತೇವೆ ಮಲ್ಲ ಕಿಚನ್ ಬರೋದುಂಡು
ಮಲ್ಲ ಕಿಜನ್ ಅಂಜಿ ಒಯ್ತೇರು ಏನ ಬೂರ್ನಿ ಪಾಂಬಾಜಿ ಇಲ್ಲಿ ಒಂಜಿ ಅಂಟಿಂಗಾನ್ ಮಳ ಕಿಜನ್ ತಾತು ಒಂದು ಮಿತ್ತು ಊರು ತಾತು ಇನಿ ಮರ ಇಲ್ಲಿ ಒಂಜಿ ಕಿಜನ್ ಬರ್ತದೇರು ಭಯಂಕರ ಓಮೂಲ್ ನೀರಿಡು ವಾರ್ದೇಕ ತೂಕ ನೀರಡಿ ಪಟ್ ಬಕ್ಕಗೆ ಪೂವ ನಾನು ಇವತ್ತು ಮೀನು ಸಿಕ್ಕುಂತೋಕ ಒಂಜೆ ಬತ್ತಿ ಇರುತ್ತೆ ಶುರುವಾತಿ ಬೋಣಿಗೆ ಮಲ್ಲಕ್ಕೆ ಜನ ಒಯ್ದೇರ್ರಿ ನನಗೆ ಎತ್ತು ಒಯ್ಪೇರು ತೂಕ ಎಂಚ ಸಿಕ್ಕುವ ಹೋಯ್ತು ತೂಕ ಅದೊಂದು ಚಾ ಪಡೆದು ಬರ್ಕ ನಮ್ಮ ಏನೋ ಮಾರೆ ಭಾರಿ ನೆಲ ಮೀನು ಒಯ್ದೇರು ತುಲಿ ಭಾರಿ ನೆಲ ಮೀನು ಮರತ ಮೀನು ವೈಪರ ಒಂದಿದ್ದಾರೆ ಮಿತ್ತು ಓಲಿತ್ತು ಮಾರ ಒಂದು ಕಾಣಕ್ಕೆ ಫಸ್ಟ್ ವಾಕ್ ಆತು ಓರೇಜಿ ಮೀನು 10 ಓರೇಜಿ ಅಣಿ ಸಾಯ್ತು ಕೊಡಕತ್ತ ಓಡಂಗೆ ಕೂಡಾರ ತೂಕ ಆಯ್ಕೆ ಮಂಡ್ಯ ತೊಗೊಂಡು ಇನ್ನೇ ಸರಿ ಹೋಗ್ಬೇಕು ಎಂಚ ಹಿಂಗೆ ಸರಿ ಚೆಂದ ಫಿಶ್ ಆಗ ತರ್ ಕೊಡಂಜಿ ಮೀನು ಐತಿರುತ್ತೆ ಕೊಡಂಜಿ ಕಿಂಜ ಬರೋನು ಚೂಲಿ ಬತ್ತಂತಲಿ ಮೇರೆ ಭಯಂಕರ ಅಲ್ಲ ಮೀನು ಬರ್ನೇ ರಡ್ ಕಿಜನ್ ಒಯ್ತೀರಿ ಅಲ್ಲಿ ತಗ ಎಲ್ಲ ರಡ್ಡಿಗೆ ಜನ ಪುಡವಲೆ ನೀರು ಬರ್ದಿಕ್ಕ ಆಂಡೆ ಇನಿ ಗಾಳ ಬಾರ್ದಾಂಡ್ ರಡ್ಡು ಕಿಜನ್ ಸಿಕ್ಕುದುಂಡು ಅವ ಜೀವ ಉಂಡು ಉಗ್ಗೆಲ್ ಬಿಡ್ಪೇರ ಅಂತ ಬತ್ತೋದು ತೂಕ ನಾನು ನೆಕ್ಸ್ಟ್ ವಿಡಿಯೋ ಸಿಕ್ಕ ಅಂಟಿಲ್ ಟೈಮ್ ಬಾಯ್ ಬಾಯ್ ಟೇಕ್ ಕೇರ್ ಸಿಯಾ ಗೊತ್ತಿದ್ದಿ ಅದಾ ಸರಿ Yeah.